ಓ ಮೂವಿ ಪಂದ್ ಯಾನ್ ನಿಕ್ಲೆಗ್ ಅಲ್ಪ ಪೋದು ಪನ್ಪೆ. ಸ್ಕೂಟಿಡ್ ಬತ್ತುದು ಕೂಜಲ್ ಪೂರ ಹಾಲಾದ್ ಪೋತುಂಡು ಎನ್ನ ನಮ್ಮ ಹೀರೋ ಏಪಲ ಅರವಿಂದ್ ಬೋಲಾರೆ ಇಪ್ಪುವೆರ್. ಕಾರ್ಕಳಗ್ ಶನಿವಾರ ಬೊಕ ಐತಾರ ಪೋರೇನೆ ಬಲ್ಲಿ. ಅರ್ಧ ಗಂಟೆ ಆಂಡ್ ಐರ್ದ್ ಬೊಕ ಯಾನ್ ಕೇಂಡೆ ದ್ ದಾಲ ಪ್ರಯೋಜನ ಇಜ್ಜಿ ಇಲ್ಲಿ ಐಟ್ ಆಪಿನ ಆತುಂಡು. ಹಾಯ್ ಹಲೋ ಮಾತೆರೆಗ್ಲ ನಮಸ್ಕಾರ ಯಾನ್ ಇನಿ ಮೂವಿ ತೂವರೆ ಪೋವೊಂದುಲ್ಲೆ ಓ ಮೂವಿ ಪಂದ್ ಯಾನ್ ನಿಕ್ಲೆಗ್ ಅಲ್ಪ ಪೋದು ಪನ್ಪೆ. ಪ್ರವಿತಲ ಯಾನ್ಲ ಪೋಪಿನಿ ಅಲ್ ಬೇಗ ಬತ್ತುದು ಎಂಕ್ ವೈಟ್ ಮಲ್ತೊಂದುಲ್ಲೋಲು ನನ ನೇರ್ಜೋಲ್ಡ ಯಾವು ಎಂಕ್. ಮೂವಿ ಪೋಪಿನ ದಾಲ ಪ್ಲಾನ್ ಇತ್ತಿಜಿ ಕಾಂಡೆ ಲಕ್ಕುದು ಪೋಯಿ ಪಂದ್ ಪ್ಲಾನ್ ಮಲ್ತುದು ಪಿದಡ್ನಿ. ದೇವೆರೆಗೊಂಜಿ ಮಲ್ಲ ಕೈ ಮುಗಿದು ಎಂಕುಲು ಅಲ್ಪಡ್ ಪಿದಡ್ಯ. ಎಂಕುಲು ಇನಿ ಬತ್ತಿನಿ ಕಾರ್ಕಳಡ್ ಉಪ್ಪುನ ಭರತ್ ಸಿನಿಮಾಸ್ ಗ್. ಸ್ಕೂಟಿಡ್ ಬತ್ತುದು ಕೂಜಲ್ ಪೂರ ಹಾಲಾದ್ ಪೋತುಂಡು ಎನ್ನ. ಯಾನ್ ಆನ್ಲೈನ್ ಡೆ ಟಿಕೆಟ್ ಬುಕ್ ಮಲ್ದಿತ್ತೆ ಬೊಕ ಅಲ್ಪ ಪೋದು ನನ ಟಿಕೆಟ್ ತಿಕ್ಕುಜ ಪಂದ್ ಸಂಡೆ ಅತೆ ಅಂಚ. ಥಿಯೇಟರ್ ದ ಉಲಾಯಿ ಬತ್ತ ಎಂಕುಲು ಒಂತೆ ಚೂರು ಕುಲಿಯ. ಐರ್ದ್ ಬೊಕ ನನ ದಾಯೆಗ್ ಮುಲ್ಪ ಕುಲ್ಲುನು ಪಂದ್ ಉಲಾಯಿ ಪೋಯ. ಅರ್ಧ ಪೋತಿನಕುಲ್ಲ ಪಿರ ಬತ್ತ ಪ್ರವಿತ ಪಂಡೊಲು ಎಂಕ್ ಅರ್ಧೊಡು ಬಾಜೆಲಾಂಡ ಎಂಕ್ ನೀರ್ ಬೋಡು ನೀರ್ ಪೋದು ಕನಕಂದ್ 20 ರೂಪಾಯಿದ ಬಾಟಲ್ ಗ್ 50 ರೂಪಾಯಿ ಕೊರ್ದು ನೀರ್ ಕಂತ. ಆಂಡ ಆಲ್ ಫಿಲ್ಮ್ ಮುಗಿನ ಮುಟ್ಟ ಒಂಜಿ ಬೊಟ್ಟ ನೀರ್ಲ ಪರ್ತಿಜೋಲು. ಎಂಕುಲು ಇನಿ ಬೈದಿನಿ ಪಿಕ್ಚರ್ ಫಿಲ್ಮ್ ತೂವರೆಗ್. ತುಳುನಾಡುಡು ಏತೋ ಹೀರೋ ನಕುಲು ಬರಡ್ ಪೋವಡ್ ಆಂಡ ನಮ್ಮ ಹೀರೋ ಏಪಲ ಅರವಿಂದ್ ಬೋಲಾರೆ ಇಪ್ಪುವೆರ್. ಏತೋ ಜನ ಬೋಲಾರ್ ಉಲ್ಲೆರ್ ಮೂವಿಡ್ ಪಂದೇ ತೂವರೆ ಪೋಪಿನಕುಲು ಮಸ್ತ್ ಜನ ಉಲ್ಲೆರ್. ಅಂಚೆನೆ ಯಾನ್ಲ ಒಂಜಿ ಜನ ಐಟ್. ನಿಕ್ಲೆಗ್ಲ ಬೋಲಾರ್ ಇಷ್ಟ ಆಂಡ ಕಮೆಂಟ್ ಮನ್ಪುಲೆ. ಮೂವಿ ಎಡ್ಡೆತ್ತುಂಡು ಮಲ್ಲೆಜ್ಜಿ ಆಂಡ ಬೇತೆ ಮೂವಿದ ಸ್ಟೋರಿನ್ ಎಂಕ್ ಕಾಪಿ ಮಲ್ತಿನ ಲೆಕ್ಕ ಆಂಡ್. ಏರ್ ಪೂರ ಪಿಕ್ಚರ್ ಮೂವಿ ತೂಯರ್ ನಿಕಲೆಗ್ ಎಂಚ ಆಂಡ್ ಫಿಲ್ಮ್ ಪಂದ್ ಕಮೆಂಟ್ ಮನ್ಪುಲೆ. ಒಯ್ಡ್ಲ ಮಸ್ತ್ ಜೋರ್ ಬಡಾವೊಂದುಂಡು ಒಲ್ಪಾಂಡಲ ತಿನರೆ ಪೋಯಿ ಪಂದ್ ಪ್ಲಾನ್ ಮಲ್ತೊಂದುಲ್ಲ. ಒಲ್ಪ ಪೋಪುನ್ ಪಂದ್ ಎಂಕ್ಲೆಗ್ ರಡ್ಡ್ ಜನಕ್ಲೆ ಗೊತ್ತಾವೊಂದಿಜ್ಜಿ. ದಾಯೆ ವನಸ್ ಮಲ್ಪುನ್ ಪನ್ನಗ ರಡ್ಡ್ ಜನಲ ಒಂತೆ ಪಿರ. Ice cream momos pizza ಇಂಚದಲ ತಿನ್ಕ ಪಂದ್. ಲೈಟ್ ಈಟ್ಸ್ ಪೋಕ ಪಂದ್ ಅಲ್ಪ ಪೂರ ಉಂತಾಯ ಬೊಕ ಅಲ್ಪ ಐಸ್ ಕ್ರೀಮ್ ಇಜ್ಜಿ ಪಂದ್ ಕೂಡ ಪೇಂಟೆಡ್ ದಾಲ ಒವುಲ ಅಂಗಡಿ ಉಂಡ ತೂಕ ಪಂದ್ ಎಂಕುಲು ಅಲ್ಪಡ್ದ್ ಪಿದಾಡಿಯ. ಪೇಂಟೆ ಬತ್ತ್ ತೂಪ ಪೂರ ಅಂಗಡಿಲ ಬಂದ್. ಕಾರ್ಕಳಗ್ ಶನಿವಾರ ಬೊಕ ಐತಾರ ಪೋರೇನೆ ಬಲ್ಲಿ. ಶನಿವಾರ ಕಾರ್ ಪಾಡ್ರೆ ಜಾಗ ಉಪ್ಪುಜಿ. ಐತಾರ ಪೂರ ಅಂಗಡಿ ಬಂದ್. Ice and spice ಗ್ ಪೋಯಿ ಪಂದ್ ಪೋಯಿನಿ ತೂನಗ ಅವ್ಲ ಬಂದ್.